ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಚಾನಲ್. ಇನ್ನಿತ ಸ್ಪೆಷಲ್ ಮೀನು ಫ್ರೈ. ನಾವು ಮೀನು ಫ್ರೈ ಮಾಡ್ತಂದಿಲ್ಲ. ಅದಕ್ಕೆ ಓಡಿತಿನ ಇಂಗ್ರೀಡಿಯೆಂಟ್ಸ್: ಬೆಳ್ಳುಳ್ಳಿ, ಕರಿಬೇವು ಸೊಪ್ಪು, ಪುಳಿ, ಉಪ್ಪು, ಕೆಂಪು ಮುಂಚಿ ಬೊಕ್ಕ ಶುಂಠಿ. ಮುಂದೆ ನೀತೇನು ಮಿಕ್ಸಿಗೆ ಪಾಡ್ಯ. ಇತ್ತ ನಮ್ಮ ಬಂಗುಡೆ ಫಿಶ್ ಫ್ರೈ ಮಾಡ್ತಂದಿಲ್ಲ. ಗ್ರೇವಿ ಲೆಕ್ಕ ಬರ್ಪುಂಡು. ಗ್ರೇವಿ ಅದು ಉಪ್ಪು ಮಸಾಲ. ಇತ್ತ ನಮ್ಮ ಈತೇನು ಪೂರ ಮಿಕ್ಸಿಡ್ ಪಾಡ್ದು ಗ್ರೈಂಡ್ ಮಾಡ್ಪುಗ. ಇತ್ತದ ಗ್ರೇವಿ ಇದು ನಮ್ಮ ಚಿಕನ್ ಮಸಾಲ ಮಂತಾಂಡು ಚಿಕನ್ ಅತ್ತು ಫಿಶ್ ಬೈ ಮಿಸ್ಟೇಕ್ ಫಿಶ್ ಮಸಾಲ ಮಂತಾಂಡು ತುಳು ದಪ್ಪ ಬೈದುಂಡು ಗ್ರೇವಿ ಈ ನಮ್ನೆ ದಪ್ಪ ಬರೋಡು ದಯಪಂಡೊಂದು ಮಸಾಲ ಅದು ಉಪ್ಪುಂಡು ಫ್ರೈ ಆಯ್ಕೋಸ್ಕರ ದಪ್ಪ ಬರೋಡು. ಮತ್ತು ನೆಕ್ಸ್ಟ್ ನಮ್ಮ ಫಿಶನ್ನು ಮಿಕ್ಸ್ ಮನ್ಪುಗೊಂದೇಕು. ಮತ್ತು ನಮ್ಮ ಫಿಶನ್ನು ಪಾಡೊಂದುಲ್ಲ ಮಸಾಲ ಪಾಡೊಂದುಲ್ಲ ಫಿಶ್ಗೆ ದಪ್ಪಾಡು ಜಾಸ್ತಿ ಪಾಡಲಿ ಮಸಾಲ ದಪ್ಪಾಡು ದಯಪಂಡೊಂದು ಗ್ರೇವಿ ಜಾಸ್ತಿ ಇಪ್ಪುಂದೇಟು ದಪ್ಪಾಡೆ ಪಾಡಲಿ. ಇತ್ತೆ ನಮ್ಮ ಕಾವಲಿ ಬೆಚ್ಚಾಯಿ ಬಕ್ಕ ಎಣ್ಣೆ ಪಾಡೊಂದುಲ್ಲ. ಇತ್ತೆ ಒಂದು ಎಣ್ಣೆ ಬೆಚ್ಚಾವಾಡು ಚೂರು ಬೆಚ್ಚಾಯಿ ಬಕ್ಕ ನಮ್ಮ ಫಿಶ್ ಉಂದಕ್ಕೆ ಪಾಡುಗ ಫ್ರೈ ಮನ್ಪಾರ. ನೆಟ್ಟೆ ತೋಂದುಲರತ್ತ ಫಿಶ್ ಗ್ರೇವಿ ಉಂಡು ಮಸ್ತ್ ಗ್ರೇವಿ ಉಂಡು ಇಟ್ಟು ಮುಂಚೆನೆ ಮನ್ಪಲೆ ಗ್ರೇವಿ ಕಮ್ಮಿ ಮಂತುನ ತೆಡ್ಡ ಹಾಕುಜಿ ಚೂರು ಜಾಸ್ತಿ ಗ್ರೇವಿ ಉಪ್ಪಾಡು ತೋಂದುಲರತ್ತ. ಇತ್ತೆ ನಮ್ಮದೇನು ಪ್ಯಾನ್ಗೆ ಪಾಡುಗ ಪಾಡೊಂದಿಲ್ಲ ಗ್ರೇವಿ ಆಯ್ತಾ ಮಿಕ್ಸ್ ಪಾಡ್ದು ಬಿಡ್ಲೆ ಇದಿನಾಂಡ ಮಸಾಲ ಉಪ್ಪು ಜಾತು ಡ್ರೈ ಹಾಕೊಂಡು ಸೊ ಗ್ರೇವಿ ಮಸ್ತ್ ಬೋಡು ಬೇಕು. ಪಾಡುಗ ಓಕೆ ಎತ್ತೊಂದು ಫ್ರೈ ಆವೊಂದುಂಡು ಇದೇನು ನಮ್ಮ ಮಗಪ್ಪು ಪಾಡುಗ ಕುಡೊಂದು ಸೈಡು ಫ್ರೈ ಆಗಿ ಇತ್ತ ನಮ್ಮ ಕುಡೊಂಜಿ ಸೈಡ್ ಅಂತ ತುಲೇಸು ಮಸಾಲ ಮಸ್ತ್ ಉಂಡು ಮಸಾಲ ಮತ್ತು ಗ್ರೇವಿ ದೇಟ್ ಮಸ್ತ್ ಇತ್ತು ನಾಂಡ ತಿಂತ ಮಸ್ತ್ ಟೇಸ್ಟ್ ಉಪ್ಪುಂಡು. ಇತ್ತ ನಮ್ಮ ಫಿಶ್ ಫ್ರೈ ರೆಡಿ ಆಂಡು. ಇತ್ತ ನಮ್ಮ ಫಿಶ್ ಫ್ರೈ ರೆಡಿ ಆದುಂಡು ತುಲೆ ರೆಡಿ ಟು ಸರ್ವ್. ಎಡ್ಡೆ ಬೈದುಂಡು ಟೇಸ್ಟ್ ಆದುಂಡು ಮಸ್ತ್. ನಿಕುಲ ಟ್ರೈ ಮನ್ಪಲೆ ಇಲ್ಲಾಡು. ತೋಂದುಲರತೆ ಆಯ್ತು ಟೇಸ್ಟಿ ತೋಜುಂಡು ಮಸಾಲ ಲಾತೆ ಶೋಕ್ ಬೈದುಂಡು. ಟ್ರೈ ಮನ್ತುಲೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ತಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ನಿಂಕಲ್ ಬರೋಂದುಲ್ಲ ಅಡೆ ಮುಟ್ಟ ಬಾಯ್ ಪನ್ನೊಂದುಲ್ಲ.